Hello friends, Annapurni ಕಿಚನ್ಗೆ ಮಾತೆರೆಗ್ಲಾ ಸ್ವಾಗತ. ಇನಿ ಅನ್ಮೂಲು ಪರ್ಂದದ ಹಲ್ವಾ ಮಲ್ತೊಂದುಲ್ಲೆ. ಅವು ಎಂಚ ಮಲ್ತನ ಐಕ್ ದಾದ ಮಾತ ತೆತ್ತೊಂದೆ ಅಂದ್ ಬಲೆ ನಮ್ಮ ಮೂಲು ಅನ್ನಪೂರ್ಣಿ ಕಿಚನ್ ತೂಕ. ತುಲೆ ಫ್ರೆಂಡ್ಸ್, ಏತ್ ಶೋಕ್ ಆತಂಡು ನಮ್ಮ ಹಲ್ವಾ. ಇಂಚನೆ ನಿಕುಲ್ಲ ಮಲ್ಪೊಡಾಂಡ ಅವಿನಿ ಎಂಚ ಮಲ್ಪುನೊಂದು ತೂಕ ತುಂಬ ಸುಲಭ ಒಂದು ಮಲ್ಪೆರೆ. ತುಲೆ ಯಾನ್ ಮೂಲು ಪರ್ಂದ್ ದೆತ್ತೊಂದೆ, ಒಂಜಿ 15 ಪರ್ಂದಾವು ಆತ ದೆತ್ತೊಂದೆ. ನೆತ್ತೆತ್ತೆ ಚೋಲಿ ದೆತ್ತದು ನಮ್ಮ ಮಿಕ್ಸಿ ಪಾಡ್ದು ನೀರು ಪಾಡಂದನೆ ಕಡೆವಡು, ನೀರು ಪಾಡ್ರೆ ಬಲ್ಲಿನೆಕ್ ಇಂಚನೆ ಕಡೆವಡು. ಪರ್ಂದ್ ಮಸ್ತ್ ಮೆದು ಇಪ್ಪುಂಡು, ಅಂಚಾದಿಪ್ಪನಗವು ನೀರು ಪಾಡ್ಜಿಂಡಲ ಸಣ್ಣ ಆಪುಂಡು. ತುಲೆ ನೀರು ಪಾಡಂದ ನಮ್ಮ ಪೂರಾ ಪರ್ಂದನ್ಲ ಇಂಚನೆ ಚೋಲಿ ದೆತ್ತದು ಸಣ್ಣ ಕಡೆಕ್ಕ. ಒಂದು ಬೇಗ ಆಪುಂಡು, ಬೇಗ ಆಪುನ ಟೈಮ್ ಅಂತೆ ಮಸ್ತ್ ಉಂಡು. ಆಂಡ ಬೇಲೆ ನೆಟ್ಟು ಕಡೆವರೆಗೂ ಪರ್ಂದನ್ ಮಾತ್ರ ಬೇತೆ ದಾಲೇಜಿ ನೆಕ್ ಪರ್ಂದ್ ಸಕ್ಕರೆ ನೆಯ್ಯಿ ಇತ್ತಂಡ ಆಂಡ್ ಮುಜೆ ಬಗೆ. ತುಲೆ ಇತ್ತೆ ಒಂದು ಫೈನ್ ಪೇಸ್ಟ್ ಆಂಡ್, ಒಂಜಿ ಸಣ್ಣ ಆಂಡ್. ಇತ್ತೆ ನಮ್ಮ ಒಂಜಿ ಗ್ಯಾಸ್ಡ್ ಒಂಜಿ ಬಣಲೆ ದಿತ್ತೆ. ಐಕ್ ಯಾನೊಂದು 4 5 ಚಮಚ ಅಂದು ಪಾಡ್ವೆ ನೆಯ್ಯಿ. ನೆಕ್ ಒಂಜಿ ಅರ್ಧ ಕಪ್ ನೆಯ್ಯಿ ಇತ್ತಂಡ ಯಾರುಂಡು. ತುಲೆ ಇತ್ತೆ ಕಡೆಯಿನ ಪರ್ಂದನ್ನು ಐಕ್ ಪಾಡ್ದು ನಮ್ಮ ನೀಟಾದ ಇಂಚ ಮಿಕ್ಸ್ ಮಲ್ಪೊಡು. ಮೇನ್ ನೆಟ್ ಇಪ್ಪುನು ಈತೆ ನೆಟ್ ಮೇನ್ ಬೇಲೆ ದಾದ ಪಂಡ ಉಂದು ನಮ್ಮ ಹಲ್ವ ಆವರೆ ಒಂಜಿ ಗಂಟೆರ್ದು ಒಂಜಿ ಗಂಟೆ ಅಂತೂ ಬೋಡೆ ಚೂರು ಜಾಸ್ತಿ ಲಾವು ನಿಕುಲು ಕ್ವಾಂಟಿಟಿ ಜಾಸ್ತಿ ದೆತ್ತೊಂಡರ್ಡ. ಉಂದು ಎಂಕಿತ್ತೆ ಒಂಜಿ ಗಂಟೆ ಆಲ್ಮೋಸ್ಟ್ ಒಂಜಿ ಗಂಟೆ ಆತನೆ ಎಂಕ್ ಉಂದು ಮಲ್ಪರೆ. ತುಲೆ ಇತ್ತೆ ಒಂತೆ ಉಂದಾಯ್ಬೊಕ್ಕ ಫ್ರೈ ಆಯ್ಬೊಕ್ಕ ನಮ್ಮ ಒಂಜಿ ಕಪ್ ಸಕ್ಕರೆ ಪಾಡಿ ಐತೆ. 2 ಕಪ್ ಸಕ್ಕರೆ ಬೋಡು ನಿಗುಲು ಬೋಡಂಡ ಇತ್ತೆ ಒರಾನೆ 2 ಕಪ್ ಸಕ್ಕರೆನೆಲ್ಲ ಪಾಡೊನುಲಿ. ಯಾನ್ ಒಂಜಿ ಕಪ್ ಪಾಡ್ದು ಒರ ನೀಟಾದ್ ಇಂಚನೆ ಮಿಕ್ಸ್ ಮಲ್ಪೆ. ನಿಗುಲು ಇಂಚನೆ ಚೌಂಟುಡು ತಿರ್ಗವಂದೇ ಇಪ್ಪೊಡು, ಅವಿನ ಅಡಿ ಪತ್ತರೆ ಬುಡಿಯರೆ ಬಲ್ಲಿ. ತುಲೆ ಇಂಚನೆ ಮಿಕ್ಸ್ ಮಲ್ತೊಂದೇ ಇಪ್ಪೊಡು. ಸಾಧಾರಣ ಒಂಜಿ ಗಂಟೆ ಓಡು ನೆಕ್ ರೆಡಿ ಆವರೆ. ತುಲೆ ಇತ್ತೆ ಒಂದು ಇಂಚನೆ ಆವೊಂದೇ ಉಂಡು. ಇತ್ತೆ ನನ ಕುಡೊಂಜಿ ಕಪ್ ಸಕ್ಕರೆ ಪಾಡುವೆ. ತುಲೆ ಕುಡೊಂಜಿ ಕಪ್ ಸಕ್ಕರೆ ಪಾಡಿಯೆ ಅವೆಲ್ಲ ಇಂಚನೆ ಮಿಕ್ಸ್ ಮಲ್ತದ ನಮ್ಮ ನೀಟಾದ್ ಫ್ರೈ ಮಲ್ತೊಂದೇ ಇಪ್ಪುಗ. ಇಂಚ ನಮ್ಮ ಅವಿನ ಮಿಕ್ಸ್ ಮಲ್ತೊಂದೇ ಇಪ್ಪೊಡು, ಬುಡಿಯರೆ ಬಲ್ಲಿ ಅಡಿ ಪತ್ತುಂಡು. ತುಲೆ ಫ್ರೆಂಡ್ಸ್, ಏರ್ ಮಾತಾ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆತ ಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ. ಅಂಚನೆ ನಿಕ್ಲ ಫ್ರೆಂಡ್ಸ್ ಫ್ಯಾಮಿಲಿಗೆ ಪೂರ ಶೇರ್ ಮಲ್ಪುಲೆ. ತುಲೆ ಫ್ರೆಂಡ್ಸ್, ಇತ್ತೆ ಒಂತೆ ಆಲ್ಮೋಸ್ಟ್ ಚೂರು ಕಲರ್ ಚೇಂಜ್ ಆಂಡ್. ತುಲೆ ಇತ್ತೆ ಒಂತೆ ಯಾನ್ ಕೂಡ ಒಂಜಿ ಸ್ಪೂನ್ ನೆಯ್ಯಿ ಪಾಡ್ದು ಇಂಚನೆ ಕೂಡ ಮಿಕ್ಸ್ ಮಲ್ಪೆ. ನಿಕುಲು ಅಂಚನೆ ಮಿಡ್ಲ್ ಮಿಡ್ಲ್ಡ್ ಒಂಜಿ ವೇಳೆ ಗಟ್ಟಿ ಆಂಡ್ ಅಡಿ ಪತ್ತಿಲಕ ಆಂಡ್ ಪಂಡ ಒಂಜಿ ಸ್ಪೂನ್ ನೆಯ್ಯಿ ಪಾಡ್ದು ಇಂಚನೆ ಕಲತೊಂದೆ ಇತ್ತಂಡ ಆಂಡ್ ಚೌಂಟುಡು ಮಗ್ತೊಂದೇ ಇಪ್ಪುಲೆ. ತೊಲೆ ಚೂರು ಕಲರ್ ಚೇಂಜ್ ಆವೊಂದು ಬತ್ತಂಡ್. ಗ್ಯಾಸ್ ಮಾತ್ರ ಮೀಡಿಯಂ ಫ್ಲೇಮ್ಡೆ ಇಪ್ಪಡು, ಹೈ ಫ್ಲೇಮ್ ದೀಪನ ಬೊಡ್ಚಿ. ತುಲೆ ಇಂಚನೆ ಮಿಕ್ಸ್ ಮಲ್ತೊಂದು ಇಪ್ಪುಲೆ. ಇತ್ತೆ ನಿಗ್ಲೆ ಒಂದು ಗಟ್ಟಿ ಆಂಡ್ ಪಂಡ ಕೂಡ ಒಂಜಿ ಸ್ಪೂನ್ ನೆಯ್ಯಿ ಪಾಡ್ದು ಅಂಚನೆ ಮಿಕ್ಸ್ ಮಲ್ತೊಂದೇ ಇತ್ತಂಡ ಆಂಡ್. ತುಲೆ ಕಲರ್ ಮಸ್ತ್ ಚೇಂಜ್ ಆಂಡ್ ನೆತ್ತ ಒಂತ ಡಾರ್ಕ್ ಕಲರ್ ಬರ್ಪುಂಡು. ಅಪಗ ನಿಕ್ಲೊಂದು ಫುಲ್ ಬೊಕ ತಳಲ ಬುಡ್ಪುಂಡು. ತುಲೆ ಅನಿತ ಕೂಡ ಒಂಜಿ ಸ್ಪೂನ್ ನೆಯ್ಯಿ ಪಾಡ್ದು ಅಂಚನೆ ಮಿಕ್ಸ್ ಮಲ್ತೆ. ತುಲೆ ಏತ್ ಶೋಕು ತಿರ್ಗೊಂಡು ತುಲೆ. ಬೊಕ ಅಂಚನೆ ಅವು ನೆಯ್ಯಿನ್ ಪೂರ ಒಯ್ತೊಂಬುಂಡು ಪರ್ಂದ್ ಪರ್ಂದ್ ಒಂದು ಹಲ್ವಾ. ಅಂಚನೆ ಲಾಸ್ಟ್ಗ್ ಒಂದು ಪೂರ ನಮ್ಮ ನೆಯ್ಯಿನ್ ಅಂಚನೆ ಒಂತೊಂತೆ ಪಾಡ್ದು ಮಲ್ತೊಂದಿಪ್ಪುನ ಲಾಸ್ಟ್ ಫುಲ್ ಅವು ತಳ ಬುಡ್ಪುಂಡು. ತುಲೆ ಅಂಚ ಅಡಿ ಪತ್ತುಜಿ. ಅಪಗ ನಮ್ಮ ಹಲ್ವಾ ಆಂಡಂದೆ ಲೆಕ್ಕ. ತುಲೆ ಇತ್ತೆ ಕೂಡ ಒಂಜಿ ಸ್ಪೂನ್ ಮೂಲು ನೆಯ್ಯಿ ಪಾಡ್ವೆ. ಕಲರ್ಲ ಫುಲ್ ಚೇಂಜ್ ಆವೊಂದು ಬತ್ತುಂಡು, ಬ್ರೌನ್ ಆವೊಂದು ಬತ್ತುಂಡು. ತುಲೆ ಇಂಚನೆ ನಮ್ಮ ಹಲ್ವಾ ಆಲ್ಮೋಸ್ಟ್ ಆವೊಂದು ಬತ್ತುಂಡು. ಇತ್ತೆ ಸಾಧಾರಣ ಒಂಜಿ ಗಂಟೆ ಮುಟ ಮುಟ ಆವೊಂದು ಬತ್ತುಂಡು ಯಾನ್ ರೆಡಿ ಮಲ್ಪರೆ ಸ್ಟಾರ್ಟ್ ಮಲ್ತದು. ತುಲೆ ಇತ್ತೆ ಒಂದು ಯಾವು ನಮ್ಮ ಆಂಡ್ ನೆಕ್ಕಿತ್ತೆ ಯಾನ್ ಮೂಲು ತುಲೆ ಸೈಡ್ ಪೂರ ಬುಡ್ದು ಬತ್ತುಂಡು. ಇತ್ತೆ ನಮ್ಮ ನೆಕ್ಸ್ಟ್ ನೆಕ್ ಬೀಜ. ನಿಕುಲು ಡ್ರೈ ಫ್ರೂಟ್ಸ್ ಓ ಬೋಡಂಡಲ ಯೂಸ್ ಮಲ್ಪುಲೆ. ನಿಕ್ಲೆ ಮಸ್ತ್ ಡ್ರೈ ಫ್ರೂಟ್ಸ್ ಇಷ್ಟ ಅಂದಂಡ ಇಷ್ಟ ಇತ್ತಂಡ ನಿಗುಲು ಏತಲ ಡ್ರೈ ಫ್ರೂಟ್ಸ್ ಪಾಡೊಲಿ. ಯಾನ್ ಮೂಲು ಖಾಲಿ ಬೀಜ ಪಾಡ್ದೆ ಒಂತೆ. ಇತ್ತೆ ಒಂಜಿ ಪ್ಲೇಟಿಗೆ ನಮ್ಮ ತುಪ್ಪ ನೆಯ್ಯಿ ಪಾಡ್ದು ಐಕ್ ಪೂಜಿ ದೀಕ. ಇತ್ತೆ ನಾಲ್ ಗ್ಯಾಸ್ ಬಂದ್ ಮಲ್ತಿತ್ತೆ. ತುಲೆ ಐತ colour full brown ಆತುಂಡು. ಇತ್ತೆ ನಮ್ಮ ತುಲೆ ಒಂದೇನು ಒಂಜಿ ಅವೇ ಪ್ಲೇಟಿಗೆ ಪಾಡ್ದು ಅವೇನ ಒಂತೆ ಲೆವೆಲ್ ಮಲ್ತು ಇಂಚ ತುಲೆ ಇಂಚ ತಟ್ಟುದು ದೀಲೆ. ಮಸ್ತ್ ತೆಲ್ಪು ಮಲ್ಪೊಡ್ಚಿ. ಹಲ್ವದ ನಿಕ್ಲೆ ಗೊತ್ತುಂಡು ಏತ್ ದಪ್ಪ ಇಪ್ಪುಂಡು, ಆತ್ ದಪ್ಪ ನಿಕುಲು ತಟ್ಟುದು ದೀಂಡ ಆಂಡ್. ನಿಕುಲು ಓ ಪ್ಲೇಟಿಗ್ಲ ಬೋಡಂಡಲ ಪಾಡೊಲಿ. ತುಲೆ ಇಂಚನೆ ನಮ್ಮ ಮಿತ್ತ್ ಐಕ್ ಇಂಚನೆ ಮಲ್ತುದು ಒಂಜಿ ಸೈಡ್ಗ್ ಒಂಜಿ 4 5 ಗಂಟೆ ಬೋಡು ಮಾತ್ರ ಒಂದು ಚಪ್ಪೆ ಆವರೆ. Full ಚಪ್ಪೆ ಆಯಿ ಬೊಕ್ಕ ನಮ ಉಂದೆನ್ ಕಟ್ ಮಲ್ಪೊಡು. ಆತ್ನೆಟ ನಿಗುಲು ಉಂದೆನ್ ಕಟ್ ಮಲ್ಪರೆ ಪೋವೊಡ್ಚಿ. ಫುಲ್ಲು ಚಪ್ಪೆ ಆವೊಡು. ತುಲೆ ಉಂದೆನ್ ನಮ ಸೈಡ್ ದೀಕ ಒಂಜಿ 5 ಗಂಟೆ ಸೈಡ್ ದೀದ್ ಬುಡ್ಕ. ಇತ್ತೆ ತುಲೆ ಒಂಜಿ 5 ಗಂಟೆ ಆಂಡ್ ನಮ್ಮ. ಇತ್ತೆ ಯಾನ್ ಉಂದೆನ್ ತುಲೆ ಇಂಚ ಸೈಡ್ ಬುಡ್ಪವೆ. ಇತ್ತೆ ಇಂಚ ಸೈಡ್ ಬುಡ್ಪದಾಯಿ ಬೊಕ್ಕ ನಮ ಮೆಲ್ಲ ಸೈಡ್ ಬುಡ್ಪದ್ ಬೊಕ್ಕ ಮೆಲ್ಲ ಒಂಜಿ ನಿಗುಲು ತಟ್ಟುಗ ಇತ್ತಿನ ತಟ್ಟುಗಡೆ ಇಂಚ ಅಡಿ ಇಂಚ ಲಕ್ಕವೊನ್ಲೆ. ತುಲೆ ಯಾನ್ ಇತ್ತೆ ನೆಟ್ ಫೋರ್ಕ್ ನೈಫ್ ಇಂಚ ಅಡಿ ಬುಡ್ಪಾಯ ತುಲೆ. ಇತ್ತೆ ಉಂದು ಆಂಡ್ ಎನ್ನ ಯಾನ್ ಅಂಚಿನ ಚೂರು ಪೊರ್ತಾಂಡ್ ಒಂತೆ ಅಂಟಿಪ್ಪುಂಡತ ಅಂಚ. ಇತ್ತೆ ತುಲೆ ಆಂಡ್ ಉಂದು ನೀಟಾದ್ ದೆತ್ತೆ ತುಲೆ. ಇತ್ತೆ ನಮ ಉಂದೆನ್ ಕಟ್ ಮಲ್ಪೊಡು. ಕಟ್ ಮಲ್ಪುನಗ ತುಲೆ ಒಂಜಿ ಶಾರ್ಪ್ ನೈಫ್ಡ್ ಚಾಕು ದೆತೊಂದು ಇಂಚ ಕಟ್ ಮಲ್ತುಲೆ. ಏತ್ ದಪ್ಪ ಈತ್ ದಪ್ಪ ಬೋಡು ನಿಗುಲು ನೆನಪುದಿಲ್ಲಿ ಹಲ್ವನ್ ತಟ್ಟುನಗ ಆತೆ ದಪ್ಪ ಇಪ್ಪಡ್. ಇತ್ತೆ ಉಂದು ನಮ ಕಟ್ ಮಲ್ಪುಗ. ನಿಕ್ಲೆ ಒವು ಸೈಜ್ ಬೋಡು ಆ ಸೈಜ್ ನಿಗುಲು ಕಟ್ ಮಲ್ತೊನ್ಲೆ ತುಲೆ. ಇಂಚ first straight cut ಮಲ್ತದು ಬೊಕ್ಕ ಎಲ್ಲೆಲ್ಯ ಪೀಸ್ ಮಲ್ತೊನ್ವೆ ತುಲೆ. ಏತ್ ಶೋಕು ಬತ್ತುಂಡು ಹಲ್ವ. ಫ್ರೆಂಡ್ಸ್ ನಿಗುಲು ಖಂಡಿತ ಅವರ ಟ್ರೈ ಮಲ್ಪುಲೆ ಬೊಕ್ಕ ಎಂಚ ಆತುಂಡು ಎಂಕ್ ಪನಿಯರೆ ಮರಪೊಡ್ಚಿ. ಇಂಚಿನ ತುಲೆ ಈತ್ ಮಲ್ಲ ಪೀಸ್ ಯಾನ್ ಕಟ್ ಮಲ್ತದು ದೀವೊನ್ವೆ. ಉಂದೆನ್ ನಿಕುಲು ದಾಲ ಫ್ರಿಜ್ ಡ್ ದೀವೊಡುಂದು ಇಜ್ಜಿ. ಇಂಚ ಪಿದಯ್ಡ್ಲ ದೀವೊಲಿ ತುಲೆ. ಏತ್ ನಿಕುಲು ಏತೇತ್ ಮಲ್ಲ ಪೀಸ್ ಬೋಡು ಆತಾತ್ ಮಲ್ಲ ಪೀಸ್ ಮಲ್ತದು ಕಟ್ ಮಲ್ತ್ ದೀವೊನ್ಲೆ. ನಮಕ್ ನೆಕ್ ಬಾರಿ ಇಂಗ್ರೀಡಿಯೆಂಟ್ಸ್ ಲ ಬೊಡ್ಚಿ. ಪರ್ಂದ್ಲ ಸಕ್ಕರೆ ನೆಯ್ ಚೂರು ಇತ್ತುಂಡ ಆಂಡ್ ನಮ್ಮ ಹಲ್ವ ರೆಡಿ ಆಪುಂಡು. ತುಲೆ ಫ್ರೆಂಡ್ಸ್ ಇತ್ತೆ ಯಾನ್ ಪೂರ ಹಲ್ವನ್ಲ ಇಂಚ ಕಟ್ ಮಲ್ತದು ದೀವೊಂಡೆ. ಇತ್ತೆ ತುಲೆ ಒಂಜಿ ಪ್ಲೇಟ್ ಗ್ ಯಾನ್ ಪಾಡ್ದ್ ಏತ್ ಸೋಕು ಆತುಂಡು ತುಲೆ ಹಲ್ವ. ಅಂಚನೆ ಟೇಸ್ಟ್ ಲ ಮಸ್ತ್ ಎಡ್ಡೆ ಉಂಡು. ತುಲೆ ಇತ್ತೆ ಯಾನ್ ಒಂಜಿ ಪ್ಲೇಟ್ ಗ್ ಇಂಚ ಸರ್ವ್ ಮಲ್ತೆ. ಮಸ್ತ್ ಶೋಕು ಆತುಂಡು. ಖಂಡಿತ ಅವರ ಟ್ರೈ ಮಲ್ಪುಲೆ. ನಿಕುಲು ಪೂರ ಈ ಎನ್ನ ವಿಡಿಯೋ ತಿನೆಗ್ ನಿಕ್ಲೆ ಪೂರಗ್ಲೆಲ ಧನ್ಯವಾದ.